ನಲ್ಲಿ ನೀನೊಂದು ಸೊಟ್ಟು ಕೊಡು, ನಾನು ಹೋಗುದು ಪಂಡೆ. ಸಿಟಿ ಪೋನುಲ್ಲ. ಒಂದಲ್ಲ ಬುಡೀರು. ಬೋಟ್ ಬೋಟ್ ಮನಸ್ಸು ಬೋಟಿಗೆ ಒಂದುಂಟು. ನಮ್ಮ ಬತ್ತಿನ ಲೈಟ್. ವಿಷಯ ಈಗ ನಮ್ಮ ಲಾಸ್ಟಿಗೆ ಸಿದ್ದರಾಮಯ್ಯ ಸಾರ್ನ ರಡ್ಡ ದಿಗದಿಜು. ಸಿದ್ದರಾಮಯ್ಯ ಸಾರ್ಗೆ Respect ಕೊಡು. ಬೋಟಿಗೆಲ್ಲ ಉಂಟು ಚೂರು ಐಕ್ ಮನ್ಪುಡಿ ಮೇನ್. Beton, beton. Ang kain natin. Taas, barpila ka malpili. Hi guys, welcome to Mani Shetty vlogs. ನಮ್ಮಿತ್ತೆ O place ರೂಲ್ಲ ಪನ್ನಾಗ creek ಪನ್ಪಿನ place ರೂಲ್ಲ ನಮ್ಮಿತ್ತೆ ಒಂಜಿ ಬೋಟ್ ರೈಡಿಂಗ್ ಬಿದ್ದಾರ್ದ ಮುಪ್ಪದಾದ ಪನ್ನಾಗ ಅಂಚಿ ಪೋರೆ ಸಾದಿಲ ಉಂಡು. ಬೊಕ್ಕ ಒತ್ತಂದೆ ಮುಲ್ಪರ್ದ ಬೋಟ್ ಉಡ್ಲ ಪೋಲಿ ಇತ್ತ ಬೋಟ್ ತುಲೆ ದುಬೈ ಫೆಸ್ ಹರಿನಾ ಟ್ರಾನ್ಸ್ಪೋರ್ಟ್ ಒಂದೇ ಉಂಟು. ಎಸ್, ನಮ್ಮ ಫ್ರೆಂಡ್ಸ್ ಮಾತ ಉಲ್ಲ ಒಟ್ಟಿಗೆ ಅಲ್ಪ ಪೋಪಿನ ವಿಡಿಯೋ ಮಾಡುವೆ ಬಲಿ ಪೋಯಿ. ಎಸ್, ಸಮೈತೆ ಇದಾಡಿಯಾ ಮುಲ್ಪಾರ್ದು ಆ ಪ್ಲೇಸ್ ದ ಪುದರ್ದದ. ಒಂದು ಕ್ರೀಕ್, ಕ್ರೀಕ್ ಹಿಡಿದು ಫೆಸ್ಟಿವಲ್ ಸಿಟಿ ಪೋನುಲ್ಲ. ಕ್ರೀಕ್ ಹಿಡ್ದು ಫೆಸ್ಟಿವಲ್ ಸಿಟಿಗೆ ಹೋಗಲ್ಲ ಅಡ್ಡಂಡು ಹೂವು ಮತ. So eight three. People traffic. When you go there, I use the normal block or the pick up block. ಆಮೇಲೆ ಟ್ರಾಫಿಕ್ ಉಂಡುಗೆ ಅದೇ ಹೌದು ದೇನ ಟ್ರಾಫಿಕ್ ಉಂಡುಗೆ. ರೋಡ್ ಬೇಲೆ ಆಪ್ನ ಮುಲ್ಪ. ಹೋಲ್. ಗುಂಡಿತ್ತು. ಪಚ್ಚ ಪಚ್ಚ ಉಂಡು ಹೊಚ್ಕೋಡಿ. ಉಂಡು ಓಕೆ. ಎಸ್, ನಮ್ಮ ಕ್ರೀಕ್ ಹಿಡಿದು ಫೆಸ್ಟಿವಲ್ ಸಿಟಿ ಪೋನುಲ್ಲ. ಒಂದಲ್ಲ ಬುಡೀರು. ಬೋಟ್ ಬೋಟ್ ಮನಸ್ಸು ಬೋಟಿಗೆ ಒಂದುಂಟು. ಒಟ್ಟಿಗೆ ತಾನೆ ಜಂಚ ವಾರಂಗಡ್ ಹೋತೇನವರು ಯಾರು ಡ್ರೈವರ್ ಗುಲ್ಲರೆ ಬಂದ್ರು. ಲೆಫ್ಟ್ ಹಾಕ್ಲೆ area light current light ಆಯ ಲವರ್ ದುನ್ನವನು. ಮೊಬೈಲ್ ಕೊಡಿ. ಈಚೆ ಓಪನ್ ಓಪನ್ ಎದುರು ಓಪನ್. ಸಾಹೇಬ್ ಹಾಕೊಂಡ್ಲೆ ಯಾವ ಯಾವ ಮಾರೋಣ. ಹೊರನೆ ತಿರ್ಕೊ ಇರ್ಬೆ. ಬೋಟಿಗೆ ಹತ್ತಿ ಒಂಜಿ ಗಂಟೆ ದಂಗು ತಿನ್ಬೆ. ಹೋಲಿ ಗೈಸ್, ನೀರ್ದ ಸ್ಪೀಡ್ ತುಲೆ ಮುಂದಲೆ ಯಾನು ಯಾನು ವಿಡಿಯೋ ಬರ್ಬೇಕು. ಈತ ಬೋಡಿ ಒಂದಿಲ್ಲ, ಮೊಬೈಲ್ ನಮಿತ್ ಕೇರ್ತಲೆ. ನೀನು ಮೊಬೈಲ್ ನಮಿತ್ ಈತ ನೀನು ನೀನು ಒಂಜಿ ಪೊಣ್ಣನ ಒಂಜಿ ಏತ್ ಮೋಕೆಡ್ ಸಾಂಕೈ. ಬಂದಾಗ ಎಲ್ಲ ನೀ ಪೂರ ಮೇಂದಿದ ಓಷ್ಟದ ಬರೆದಿತ್ತು ನೈಟ್ ತಲಕಾಲಕ ನಕಲಿಂಗ್ ಬೆರಿಯೋತ. ಇಎಂಐ ಇಜ್ಜೆ, ಇಎಂಐ ಇಜ್ಜ. E M I ಇತ್ತು, ನೀಟ್ ಬೋಟ್ ಏರ್ ನಮ್ಗೆ E M I ಅಂದ್ರೆ ವಿಷಯದ ಬಂದಾಗ ಇಂಕುಲು ಇಡೇ ಪೋಂದುಲ್ಲ, ಫೆಸ್ಟಿವಲ್ ಸಿಟಿಗೆ ಪೋದುಲ್ಲ ಆಕ್ಚುಲಿ. ಮಾತ್ರ ಆಮೆ ಜನ ತೋಜ್ಜಿ ಪುಟ್ಟನ ಒಂಚೂರು ಕಪ್ಪು ಮಲ್ಲಜ್ಜಿ ಸ್ವರ ನಾನೆ. ಇದು ನಮ್ಮ ಲೈಬ್ರರಿ, ದುಬೈದ ಮಸ್ತ್ ಮಲ್ಲ ಲೈಬ್ರರಿ ತೂದುಪಡು ಬುಕ್ ದಲಕೊಂಡು ನಾನು ಒಂಚೂರು ಬ್ಲರ್ ಆತನು. ಒಂದು ಲೈಬ್ರರಿ ದುಬೈದ. ಮಸ್ತ್ ಕಂಟ್ರಿನ ಮಸ್ತ್ ಭಾಷೆದ ಬುಕ್ಸ್ ಮಾತ್ರ ಉಂಟು. ಮಸ್ತ್ ಸುಮಾರು ಭಾಷೆದ ಬುಕ್ಸ್ ಮಾತ ಈ ಒಂಜಿ ಲೈಬ್ರರಿ ಉಂಡು. ಅವು ತೂವರೇನೆ ಒಂಜಿ ಲೈಬ್ರರಿ ತಲಕನೆ ಉಂಡು. ಅವು ಇರ್ಬೆ ಆತರಪ್ಪ ಪೋಯಿನಿ ಅಲ್ಲ ಪೋಯಿ. ಬಾಲಂಗಲ ಡಿಂಗ. ಅವು ಪೂರ ಅತ್ತಿಯೇ. ಉಂದೇರು ಉಂದೇರು ಊದೋತಿದ ಹೊಂಟಿತ್ತು. ಆ ವೆಟ್ಟೆಂಡ ಪ್ಲೇಸ್ ಎಟ್ಟೆ ಪೋತ ಪಣ ಅತಿಯೇ ನಮಕ್ ನಮ ದೂರ ಪೋಪಿನಿತ್ತೆ. ಫೆಸ್ಟಿವಲ್ ಸಿಟಿ. ಒಂದಿತ್ತೆ ಎಂಗಲ್ನ ಬೋಟುದ ಲೈಟ್ ದೇಯ್ದಿರ್ ವಿಷಯ ಬಂದಾಗ ಕರೆಂಟ್ ಹೋದು ಮಕ್ಳಿಗ್. ಹೊರಸುಜಿ ದಾಲಜ್ಜಿ ಸುಖಜ್ಜಿ ರೈಡ್ ದಾಲ. ಮರ್ಲೆ. ದಾಲ ಸುಖಜ್ಜಿ ರೈಡ್ ದಾದ ಬಂಡ ಡೀಸೆಲ್ ಖರ್ಚಿಲ್ಲ ಬರ್ಪು ಜನ ಪೂಜಿ ರಾತ್ರಿ. ಒಂದಿತ್ತೆ ಮರು ಬಿಟ್ಟು ಕಡಲ್ ಮಲ್ದಿನ ಮಕ್ಕಳು ಇಜ್ಜಿ ಇತ್ತೆ ಮಕ್ಳಿಗೆ ವಿಷಯದ ತಿಗದಿ ಸಿದ್ದರಾಮಯ್ಯ ಸಾರ್ನ ರಡ್ಡ ದಿಗದಿಜು. ಸಿದ್ದರಾಮಯ್ಯ ಸಾರ್ಗೆ Respect ಕೊಡು. ಉಂಟು ಚೂರು ಐಕ್ ಮನ್ಪುಡಿ ಮೇನ್. ರೆಸ್ಪೆಕ್ಟ್ ಕೊರೋಡತ್ತೆ. ಅಲ್ಲ ಬೋಲ್ ಕಟ್ಟಕ ಕಟ್ಟಕರ ಕಟ್ಟಕರ ಬನ್ನಿ ಬಂಡರ. ಅರೆ ಅರೆ ಗುಲ್ಲಾರೆ ಬನ್ನಿ, ಡ್ರೈವರ್ ಡ್ರೈವರ್ ಗುಲ್ಲಾರೆ ಬನ್ನಿ. ಅಲ್ಲೇ ಆರಿ ದಿಕ್ಕವನಿ ಊರ. ಸೈಡ್ ತಪ್ಪನೆ, ಸೈಡ್ ತುಲೆ, ಸೈಡ್ ತುಲೆ ಅಪ್ಪಾಗ ವರ್ಷ ಪಂಚಾನ್. ಬೀಚ ಇಂಚಿದ ಐಕನ್ ಬೀಜಾಗ್ರ ಗೇರ್ಲ ಗೀಸ್ ಹಾಕುದು ಎರಡ. కొంచెం గ్రీస్ మాడు. ಅಡಿಗೆ ಲಾಕಿ ಬಿಡುದು ಕಲ್ಕೊಂದು ಕೋರಿ. ಲಾಕಿ ಹತ್ತುವೆ ಇಂಚೆ ನೀವು ಕೈ ತತ್ತದ ಮೊಬೈಲ್ ಪೂರ್ಣ ದಾಲ ಇಜ್ಜಿ ಲಾಕಿ ಇಜ್ಜಿ ದಾಲ ಇಜ್ಜಿ ಅಲ್ಲೇ ಎಡ ದೇಣ ಪನ್ಪದಲ್ಲೇ ಅಲ್ತು ವೇಸ್ಟ್ ಆಯ್ತು ಅಲ್ಪ ಸಿಟಿಗೆ ರೀಚ್ ಆತ ಎಡ್ಡಿಂಗ್ ಇತ್ತು ಮಾರಿತ್ತೆ ಹೋಡ. ಹಾ ಬಲ್ಲೆ. Festival city city ಸಟಿಗೆ main area English ನಿಕ್ಕವೇ ಆ English ಕಲ್ಪರ ಪೋನಾಗ ಬೀಜದ ಬಾಡಿ ಇವು ಒಂದು ನೆಟ್ ಫುಲ್ ನೀರು ಸಾಧಾರಣ ನಾನಿ ಜಪ್ಪನ ಈಟ್ ಇತ್ತಲೆ ಮುರ್ಕು ಮುರ್ಕು ಎಕ್ಕ ಮುರ್ಕು ನಾಲ್ಕು ಸ್ವಲ್ಪ ಅಲ್ಪ ದಾದಿತ್ತಿ ನಾವು ಅಲ್ಪ ಅಲ್ಪ ಪೂರ ಒಂದೇ ಕಲರ್ ಲೈಟ್ ಪೂರ ಉಂಡೆ ಬೋಟಿಂಗ್ ಪೂರ ಉಂಡೆ. Wow nice net light ಪೂರ ಬರ್ತದೆ ನೆಟ್ ಥಿಯೇಟರ್ ಉಂಟು ತುಳು ಫಿಲ್ಮ್ ಕೆಲವು ರೀಚ್ ಮುಲ್ಪ ಆತ ರಿಲೀಸ್ ಆತನ ಅಂದ ತುಳು ಫಿಲ್ಮ್ ರಿಲೀಸ್ ಆತ ಜೇಟೆ ಪೆರ್ಮೆ ಉಂಡು ದಾದ ಪನ್ನಗ ನಮ್ಮ ತುಳು ಮೂವಿಲ ಮುಲ್ಪ ರಿಲೀಸ್ ಆತನ ಆತನ ಫೆಸ್ಟಿವಲ್ ಸಿಟಿ ಸರಿ ಓಕೆ ಬೆನಿಫಿಟ್ಸ್ ಬಂದ first of all ನಮ್ಮ ಫೆಸ್ಟಿವಲ್ ಸಿಟಿ ಒಂಜಿ ಮಾಲ್ ಬಾರಿ ಯುದ್ಧ ಉಂಡು ತುಳಿ ಬಾರಿ ಯುದ್ಧ ಬಾರಿ ಯುದ್ಧ ಪಂಡ ಬಾರಿ ಯುದ್ಧ ಅಡೇ ಮುಟ್ಟ ಉಂಡು ಅದ ಬಾರಿ ಶೋಕ್ ಉಂಡು ಒಂದೇರ ಜೋಕುಲು ಒಂದು ಪೂರ ಎಂಕ್ಲೆಗ್ ವಿಷಯ ಪನ್ನಗ ಒಂದೇರ ಜೋಕುಲು ಅವು ಪೂರ ಎಂಕ್ಲೆಗ್ ಡೈಲಾಗ್ ಹೆಂಗ್ ಗೊತ್ತಿತ್ತು ನಾನು ರಪ್ಪ ರಪ್ಪ ನೆನೆ ಪಾಪಿನ ಮೇರ ಮೋನೆ ತೂದು ಒಂದು ಆರೆ ಕಲ್ಪಾತೀನಿ ಎಂಕ್ಲೆಗ್ ಇದಾಗ್ತದೆ ದಯನ್ನೇ ನೇರ್ನ ಮಗಲು ಮಗಲು ಮಗೆ ಪೂರ ಪುರ ಜನ ಗೊತ್ತಿಲ್ಲ ತಾರೈ ಉಂಡ ತಾರೈ ಪಿರೇರ್ ಉಂಡ ಹಾ ಅಂಡ ತಾರದ ಪುರ ಒಂದು ತೋಟ ಪುರ ದೊಡ್ಡ ತಾರದ ಅದೇ ಅವು ದಾತಂದು ಗೊತ್ತಾವಡ comment box comment ಅಲ್ಪಲೆ personal ಅದು ಬಂತು ಅವ ಆತ ಜಾರ ಆರೆ ಒನ್ ಪೀರ್ ಆರೆ ಒನ್ ಪೀರ್ ಪೈ ನಂಚೂರು ಬಂದಲ್ ಬೋಂಡೆ ಸೆಕ್ರೆಟರಿ ಇಲ್ಲೇರು ಆತ ಅದು ಬನ ಇರತ್ತ ಹೆಚ್ಚ ಬಣ್ಣ ಎರಡು ನೆರವೇರ ಆತದೆ ಕಾಲೇಜ್ ಮುಳ್ಳು ಮುಳ್ಳು ನೆಕ್ಕಿ ನೆಟ್ಟಿಗೆ ಕಂಡಿನ್ಯೂ ಅಂಚ ಸುಮಾರು ಉಂಟು ಈಗ ಬಚ್ಚದ ಏರ್ಪೋರ್ಟ್ ಬತ್ತಿಲ್ಲ ಕಾಪು ಅದೇ ಎಡ್ಡೆ ಮಾರೆ ಜೋಕ್ಲಿ ಇವರು ಗೊಬ್ಬರತೆ ಜಾತ್ರೆ ಅಲ್ಪ ಇತ್ತಿನ ಇಂಚಿನ ಪ್ರಕಾರ ನೋಡು ಗೊಬ್ಬರ ಕೂಡ ವಾಪಸ್ ಕಂಡ ಸೈಡ್ ಇಟ್ಟು ಇಲ್ಲ ಕಾಡು ಇಂಟರ್ಲಾಕ್ ಪಂಡಿ ಬುಡ್ರೆ ಅಪ್ಪ I just had to imagine Katie driving and you sitting ಒಂದೊಂಜಿ project explain ಮಲ್ಪಲೆಗೆ ಮುಲ್ಪ ದಾದೆ ಅಪ್ಪ ನಿಂದು ಒಂದು ಪುರ ದಾದೆ ಒಂಜಿ ಪದ್ನೈದು ಎಕ್ಕರೆ ನಮ್ಮ ಅಲ್ಪ ಮಲ್ಪೆರ ಹೋಗ್ಲಿ ಇನ್ನು ದುಂಬು ದಾದೆ ಕಂಡೆತ್ತನ ಸೈಡ್ ಪೂರ ಮಣಿಸರ್ ಮಣಿಸರ್ ಇಲ್ಲ ತೋಜಿನ ತೋಜಿನೇರಿ ಇಲ್ಲ ಇಲ್ಲ ತೋಜಿನೇರಿ ಓ ಸೈಡ್ ಇನ್ನು ಫುಲ್ ದುಂಬು ಕಂಡೆ ಪೂರ ಪಡ್ಲು ಹೊಡೆದಿತ್ತನು ಪೂರ ಇತ್ತೆ ಬಿಲ್ಡಿಂಗ್ ಲಕ್ಕ ಇನ್ನು ಇನ್ನು ದುಂಬುದ ಕೇದು ಗೊತ್ತಲ್ಲ ಒಂದೊಂಜಿ ಕೊರ್ಪೆರ ಮೇ ಅಂದಮೆ ನಮ್ಮೆ ಅವ್ಲು ಇಂದಮೆ ಈತಿಲ್ಲ ಕಾರ್ ಲೈಟ್ ತಿಕ್ಕದಿಂದಲೇ ಬೇ ಶೇ ಶಾರ್ಜಾ ಡಾಪುನ ನೆಕ್ಸ್ಟ್ the ಪ್ರಾಜೆಕ್ಟ್ಗೆ ಸಾರ್ ಚಡಾಪನ ಅಂಚಿತ ನೆಕ್ಸ್ಟ್ the ಒಂಜಿ ಪ್ರಾಜೆಕ್ಟ್ ಉದಾಹರಣೆ ನಾವು ಅಂಚೆ ಇಂಚ ಯಾ ಶಾರ್ಜರ್ ಹತ್ತಿ ಒಂದು ಬೇಡ ಯಾರು ಬರೋದು ಕೊರಿಯರ್ ಅದೇ ಮೂಜಿ ಕಾರ್ ನಮಕ್ ದಾದ ಬಂಡ ಮೈಯಲ್ಲಿ ನಮ್ಮ ನಮ್ಮ ಬೆಂಚ್ ನಮ್ಮ ಬತ್ತಿನ ಲೈಟ್ ಅಂಚ ಅಂಚ ಎಲ್ಲ ಒಂದು ವಿಷಯ ಅದು ಈ ಕಾರ್ದ ಈ ನಮ್ಮ ಲಾಸ್ಟಿಗೆ ಇಂಚಿ ಇಡೀ ಲೆಕ್ಕಲ ಇಂಚ ಪತ ಹೊತ್ತೆ ಅದು ಇಂಚ ಅಂಚ ಟೆನ್ಷನ್ ಇಂಚ ಹೆಂಗಲ್ಲ ಇಂತ ಪೂರ ಎಂಗ್ಲ ಲೆತ್ತಂಬೈದಿನಾರು ಇಮ್ಮೇರು ಮುಲ್ಪದ ಕೆಲವು ಮಸ್ತ್ ಪ್ಲೇಸ್ ದ ಬಗ್ಗೆ ಪೂರ ಅಧ್ಯಯನ ಮಲ್ತದು ದುಂಬು ಗಿಲಿಲಿ ನೊಟ್ಟಿತ್ತಿನ ತೀರು ಇಂಚಿ ಈ ವೇಷ ಎಂಕ್ ಮರತು ಓಡು ಮಾತ ಅಂದ್ರೆ ಮರತು ಓಡು ಅದೇ ನಾನು ಕೂಡ ಎಲ್ಲ ಕಾಂಡ್ರೆ ನಮ್ಮ ಇಡ ಬರ್ಕ ನೆನಪುಂಡ ನಮ್ಮ ಅಪ್ಪುನಗ ಖಾಲಿ ಪಾಲೆಡು ಒಯ್ಪರೆ ತೋಟಾಡು ನಿಕ್ಲೆ ಜ್ವಾಲಿದೆ ಬೇಗ ಬೇಗ ಒಯ್ ಮೇ ಬಾರಿ ಬೇಜಾಡ್ರಲ್ಲಿ ತಾನೆ ಅದಾದ ಕಂಟ್ರೋಲಾ ಅದಾದ ಎಂಕಲ ಮಾಲ್ ಮತ್ತೆ ತಿರುಗಿ ಒಂಜಿ ಲೈಟ್ ಲೈಟ್ ದಾಲಜ್ಜಿ ಬಾಟ ಜೋರ ಆತಲು ಅಂಚ ರಡ್ಡು ಜನ ಅಂಚಿ ಬೋತೀರು ಅಂಚ ನಮ್ಮಲ್ಪ ಗೊಬ್ಬದಿತ್ತು ಅಜ್ಜಿಯರ್ನ ಮೀಸೇರ್ ಮಾತ K F C ಬೈದ K F C K F C ದೆಪ್ಪೋಲಿ ಅಂಚೆ ತಿನ್ನೋಲಿ ಆತು ಒಂಜಿ ಓ ಬೆಚ್ಚ ಬೆಚ್ಚ ಉಂಡು ಬೇ ತಿನ್ನು ಅಂಚದಲ್ಲ ಅಂಚೆ ಪೋಯಿನಕ್ಲು ಬತ್ತೀರು ವಿಷಯದಾದ ಬನ್ನಾಗ ಅಕ್ಲು ಅರೆ K F C ದರೆ ಮೀಟ್ ಆದ ನಿಕ್ಲು ಬೇರೆ ಫಸ್ಟ್ ಟೈಮ್ ತಿನ್ಪನೆಗೆ K F C ಜೀವನ ಲವ್ ಅರ್ಧ ದಾದಾ ಆರು ಇತ್ತೆ ನಮ್ಮನ್ನ ಫಸ್ಟ್ ಟೈಮ್ ಬಂದೆ ಮುರನಿ ಸಿಕ್ಸ್. ಅಂದ್ರೆ 6 ಇಂಚು ಮಾಡಿರ್ತೀರ, ಅಂಚು ಮಾಡಿಯ ಬೇವುಲ್ಯ ದಾಗ ಹಾಕಿರ ದೀಪ ಗುರ್ಲಿ. ಪ್ಲೇಟ್ಗೆ ಏನ್ರ ಕಡಪುರದ ಪ್ಲೇಟ್ ಅಲ್ಲ. ಬತ್ತಿ ಬತ್ತಿ ಬಂದರು ಬಂದರು ಬಾಬಾ ಬಂದರು. ಅಲ್ಲ ಬಲತ್ತೆಯಾ? ನಲ್ಲಿ ನೀನೊಂದು ಶಾರ್ಟ್ ಕೊಡು, ನಾನು ಹೋಗುದು ಪಂಡೆ. ಎನ್ನ ಬರ ಇಂಚ ಬಾಲವಂಗಲ್ ಬರೋ ಇಂತ ದುಂಬು ದೇನ ಎಂಚ ಬರ. ಜೋಕಲ್ಲ ಬುದಾರ್ದು. ಹತೇಲ್ ಪೌಲ್ ಹನ್ನಾರಹಿ ಇಝಾ ಎಕೋ ಕದ್ರಿ ಕೈರಿ. ಅದ್ರ ಹತ್ತು ಮಾರ. ಕೈರಿ ಯಮಿ ಮರಿಯಾ ಮರಿಯೋ ಅನ್ಯ ಸೋಫಿಯಾ ಯಂಗ್ ಆರ್ಟಿಸ್ಟ್ ಜೆ ಜೋಕುಲ ಬುದಾರ ಅತ್ತು ಬೇವು ಯಂಗ್ ಆರ್ಟಿಸ್ಟ್ ಜೋಕುಲ ಬುದಾರ. ಎಸ್, ನಮ್ಮ ಮಾಲ್ ಇಡ್ತಾನ ಪಿದೈ ಪಿದಾಡ್ನು ಹುಡುವರ ಇಂಗ್ಲೆ ಬೋಟ್ ಹುಡುವರ ಎಡ್ಡು ಪೊಯ್ ಬಲಿ. ಕವರ ಮೊಬೈಲ್. ಎಸ್, ಎಂಗ್ಲು ಫೈನಲಿ ಪೂರ ಮಾಲ್ ಪ ತಿರುಗಿದ ಬತ್ತ ಇತ್ತೆ ನೆಟ್ ಬೋಟ್ ಹುಡು ಕುಲ್ದ ಪಂಡ ಎಂಕ್ಲೇನು ಅಲ್ಪ ಕುಲ್ದಿತ್ತೆ ಬೋಡಿಗೆ ಅಂಡ್ ಕುಟ್ಟುದು ಅವು ಇಕ್ಷೇವದನಕ ಒಂಚೂರು ತಲಕ ಮಲಕ ಆಪನಿಗೆ ಎಂಕ್ಲೇನು ಬ್ಯಾಲೆನ್ಸ್ ಮಾಡ್ತಾರೆ. ಬ್ಯಾಲೆನ್ಸ್ ಮಲ್ಪರಿಗೋಸ್ಕರ ಇಂಚೆ ಇಂಚೆ ಗುಲ್ಲಾಯರು ಪಕ್ಕ ಎಂಗ್ಲು ಸಪ್ರ ಐಕೆ ಗುಲ್ಲ ಒಂಚೂರು ತೋರ ಐಕೆ ದೇನ್ ಬರ್ರೆ. ಅದು ಇರ ಟೀರ್ ಬಾಕಿ ಮುಕುಲ್ ಬೈದಿರ ಅಖಿಲೇಶ್ಲ ಬುಕ್ಕಿಲೇಶ್ಲ. ಹಾ, ನಮ್ಮ ಇದೇ ಮುಟ್ಟ ಇತ್ತು ಮಾರಿ ಇತ್ತು ಸ್ಟಾರ್ಟ್ అయినతో 10 ಗಂಟೆ ಪೊಲೀಸ್ ಹೊತ್ತು. ಓಕೆ, ನಮ್ಮ ತಿರ್ಗದ ಬತ್ತ ಮಸ್ತ್ ಖುಷಿ ಅಂಡ್ ನಮ್ಮ ನನ್ನ ನೆಕ್ಸ್ಟ್ ಲಾಗ್ ಆತ ದೀಪು. ಬಾಯ್ ಬಾಯ್ ಬಾಯ್, ನೆಕ್ಸ್ಟ್ ಲಾಗ್ ಬಾಯ್.